ಯೋಗ ಯೋಗ ಚಿತ್ತವೃತ್ತಿ ನಿರೋಧ ನಜ ಮಾತೆರೇನೆ ಉಂಡು ಅಂಚಿತ್ತಿನ ಯೋಗ ಬೊಕ್ಕ ತುಳುನಾಡು ಈ ಋಷಿಕುಲ್ನಕು ಇತ್ತೆ ಯೋಗ ಚಿತ್ತವೃತ್ತಿ ನಿರೋಧ ಇನ್ನೊಂದು ಸೂತ್ರ ಯೋಗ ಕರ್ಮಸ್ಯ ಕೌಶಲಂ ಸಮಸ್ತಂ ಯೋಗ ಮುಚ್ಚತೆ ಸೊ ಇಂಚ ಪೂರ ಇಂದು ಪತಂಜಲಿ ಯೋಗ ಸೂತ್ರದ ಬೇತೆ ಬೇತೆ ಸೂತ್ರಗಳು ಸೊ ಈ ಸೂತ್ರದ ಪ್ರಕಾರ ಎಂಕಲ್ನ ಮೂಲ ಎಂಕುಲಿನಿ ದೈವ ಆರಾಧನೆ ನಾಗಾರಾಧನೆ ಅಥವಾ ಈ ಬೆಮ್ಮೇರು ಪರಶುರಾಮೆ ಎಂಚೆಂಚಿನ ಬರ ಕತೆ ಕೇಂದತೆ ಎಂಕುಲಿನ ಆರಾಧನಾ ಪದ್ಧತಿ ಉಂಡು ಎಂಕಲ್ನ ಅವು ದಾಯಗುಂಡು ಬಂದಾಗ ಎಂಕಲ್ನ ಉಲಾಯಿಡು ಅಂಚಿನ ಒಂಜಿ ಯೋಗ ನಡಪೆರೆ ಇಜಿಂದ ಆ ಯೋಗ ಎಂಕ್ಲಿಗೆ ದಾದಂದು ಗೊತ್ತಿಜ್ಜಿ ಕುಡೋರಿ ಕಲ್ಪಾಯರ ಆಪುಜಿ ಕಲ್ಪಾಯರ ಎಂಕ್ಲಿಡ ಅಂಚಿನ ವ್ಯವಸ್ಥೆ ಇಜ್ಜಿ ಆಂಡ ಎಂಕಲ್ನ ಆರಾಧನಾ ಪದ್ಧತಿಯೇ ಒಂಜಿ ಯೋಗದ ಕತೆ ಆರಾಧನಾ ಪದ್ಧತಿ ಯೋಗದ ಕತೆ ನನಗೆ ತೆಂಚ ಒಂಜಿ ಸಂಸ್ಕೃತಿ ಇತ್ತಂಡ ಆ ಸಂಸ್ಕೃತಿನ ಆಚರಣೆ ಬಂದು ಸಂಸ್ಕೃತಿ ಈ ಆಚರಣೆ ಆ ಸಂಸ್ಕೃತಿ ಒರಿಯುನಿ ಅಂಚನೆ ಎಂಕಲ್ನ ಸಂಸ್ಕೃತಿಲ ಆಚರಣೆ ಒರಿದು ಈ ಒರಿದಿನ ಸಂಸ್ಕೃತಿ ಎಂಕ್ಲಿಗೆ ಕತೆ ಎಂಚ ಬರ್ಕೊಂಡು ಎಂಕ್ಲಿ ಬಲಿನ ಕತೆ ಪರಶುರಾಮನ ಕತೆ ಇಂದು ಲೈಂಡ್ ಒಂಜಿ ಕತೆ ಈ ಕತೆ ಪ್ರತಿ ಒರಿಯನ ಲೈಟ್ಲ ಒಂದುಂಡು ಪ್ಲಸ್ ಅವು ಈ ಎಂಕಲ ಭೂಮಿ ಉಂಡು ಎಂಕಲ ಮಣ್ಣು ಉಂಡು ಅಂಚಿನ ಸ್ಥಿತಿ ಸೊ ಈ ಭೂಮಿ ಎಂಚ ಬನ್ನಾಗ ಎಂಕಲ್ನ ಇಡೀ ಭೂಮಿ ಬೇತೆ ಎಂಕಲ್ನ ಒಂಜಿ ತುಂಡು ಪರಶುರಾಮ ಸೃಷ್ಟಿಯಿಂದ ಬನ್ಪತ್ತ ಇಂದು ಒಂಜಿ ತುಂಡು ಬೇತೆ ಒಂದು ಯಾನ ದುಮ್ಮದ ಪುರ ಕತೆ ಪಂತೆ ಇಂಚ ಜ್ವಾಲಾಮುಖಿ ಹಿಡ್ದು ಎಂಚ ಬತ್ತುಂಡು ಮಿತ್ತು ಬನ್ನಾಗ ಅವು ದಾದಾಂಡು ಉತ್ತರ ದಕ್ಷಿಣ ಇತರ ತಿರುಗುದುಂತುಂಡು ಅಂಚ ಅದು ಕೇರಳ ದೇವನಾಡು ಅಂದಾಂಡು ಎಂಕಲ್ನ ಭೂತೋಲ್ನ ನಾಡು ಅಂದಾಂಡು ಇಜಿಂದ ಎಂಕುಲು ತಿರ್ತಿದ್ದೋಡು ಅವು ಮಿತ್ತಿದ್ದೋಡು ಈ ಭೂಮಿದ ಕತೆ ಅಂಡ ಅಂಡ್ ಎಂಕಲ್ನ ಬೇತಾಯನ ಹಿಡ್ದ ಹತ್ರ ಅವು ತರ ತಿರ್ತು ಕಾರಮಿತ್ತ ಅದುಂತು ಅಂಡ ಇತ್ತು ಇಂಚಿನ ಒಂಜಿ ಸೃಷ್ಟಿನು ಪರಶುರಾಮೆ ಸೃಷ್ಟಿ ಮಲ್ತೆ ಎಂದು ಬಂಡ ಅಪಂಡ ಆ ಪರಶುರಾಮೆ ಏರಿಂದ ಅವಡು ಸೃಷ್ಟಿ ಮಲ್ಪರಿತೆ ಹಾಗೆ ಇಡೀ ಭೂಮಿ ಇಡೀ ಜಾಗ ಉಪ್ಪನಾಗ ಈ ಒಂಜಿ ತುಂಡು ದಾಯದೆ ತೊಂಡಿ ಕತೆ ಬರ್ಪಣೆ ಜಾವು ಬ್ರಹ್ಮ ಸೃಷ್ಟಿ ಐಟ್ ಜಿಂಜ ಪಾಪಲ್ ಪುರ ಆತಂದು ಅಂಚ ಪ್ರತಿ ಒರಿಯನ ಶರೀರ ಉಡ್ಲ ಬ್ರಹ್ಮ ಸೃಷ್ಟಿ ನೀರು ಶರೀರ ಪತ್ತೊಂಡ ಇನ್ನೆಡ್ ಬೋಡ್ತಿನಾಥ ಪಾಪ ಉಂಡು ಇನ್ನು ಇನ್ನಿತ್ತ ಜನ್ಮ ಜನ್ಮ ಅಂತ ಹೊಡೆದು ಎನ್ನತ್ತೆ ಎನ್ನ ಕುಟುಂಬದಕ್ಕಲ್ನ ಗುರು ಹಿರಿಯರನ್ನ ಮಾತ ಕರ್ಮಲ್ಲ ಇಂದ ತೊಟ್ಟಿಕೊಂಡು ಇದು ಬ್ರಹ್ಮ ಸೃಷ್ಟಿ ಇಡೀ ಭೂಮಿ ಅಂಡ್ ಇಡೀ ಭೂಮಿ ಇಡೀ ಎಂಕಲ್ನ ಎತ್ತಿ ನಾವು ಅತ್ತಿ ಎಂಕಲ್ನ ಎತ್ತೆ ಬೇತೆ ಎಂಕಲ್ ವಿಶುದ್ಧಿ ಚಕ್ರ ಅಂದುಂಡು ಆಕಾಶ ತತ್ವ ಐಟು ಉಪ್ಪು ನಂಚಿನೊಂಜಿ ಪರಟ್ಟು ಉಪ್ಪು ನಂಚಿನೊಂಜಿ ಕತೆ ಅವಾಗ ಬಾಕಿ ದೇಟಿದಾಗ ಪರ ತೋಜ್ಜಿ ಈ ಆಕಾಶ ತತ್ವಡು ಪರ ತೋಜು ಅಂಡ್ ಪರೋಟ್ಟು ಒಂಜಿ ಅದನ್ನ ಒಂಜಿ ಉಂಡು ಅಂಚಿನ ಪರೋಟ್ಟು ಅವು ಉಂಡು ಅವೇನೆಂಕ್ಲಿಗೆ ತುಯ್ಯಾರ ಇತ್ತೆ ಎಂಚಿನ ಕತೆ ಬಂಡೇರು ಇತ್ತೆ ಕುಶಾರಾಜೆ ಅಂದಿತ್ತು ಈ ಕುಶಾರಾಜನ ಮಗೆ ಗಾದಿರಾಜೆ ಅಂಡೆ ಈ ಗಾದಿರಾಜಗ ಸುಕನ್ಯಾ ಬಂದು ಮಗಲು ಅಂಡ ಈ ಗಾದಿರಾಜೆ ಸುಕನ್ಯಾ ಪನ್ಪುನ ಮಗಲೇನಿತ್ತೆ ಆಯೆ ಏರೆಗ್ ಮದ್ಮೇಲ್ತು ಕೊರ್ಪೆ ರಿಚಿಕಾಗ ಮದ್ಮೇಲ್ತು ಕೊರ್ಪೆ ಅತ್ ಅವು ಆಯನ ಬಡದಿ ಇಂದು ಏರು ಗಾದಿರಾಜನ ಬಡದಿ ಸುಕನ್ಯಾ ಈ ಸುಕನ್ಯನ ಮಗಲೇರು ಸತ್ಯವತಿ ಇದು ಸತ್ಯವತಿ ಮನ್ನಾಗ ಯಾನು ನ್ಯೂಕ್ಲಿಯಸ್ ತೊಲೆ ಭೀಷ್ಮನ ಕತೆ ಬಂತತೆ ಸೇಮ್ ಇತ್ತೆ ಮೂಲ ಅಂಚೆನ ಜೀವಕೋಶ ಸತ್ಯವತಿ ಬಂದುಲ್ಲ ಇತ್ತು ಈ ಸತ್ಯವತಿನ ರುಚಿಕ ಅನ್ಪನ ಋಷಿಗ್ ಮದ್ಮೇಲ್ತು ಕೊರ್ಪೇರು ಇದು ಈ ಋಷಿಗ್ ಮದ್ಮೇಲ್ತು ಕೊರಿಬಕ್ಕ ಇತ್ತೆ ಮುಕ್ಳಿಗೆ ಜೋಕುಲಿಜ್ಜಿ ಅಂಚೆನೆ ಗಾದಿರಾಜಗ್ಲ ಸುಕನ್ಯಾಗಲ ಒಂಜೇ ಮಗಲ ಇತ್ತೀನಿ ಏರು ಸತ್ಯವತಿ ಆನ್ ಜೋಕುಲಿಜ್ಜಿ ಅಂಡ ನಾನಿತ್ತು ರುಚಿಕೆದ ಅನ್ಪೆ ರುಚಿಕೆ ಆಯನ ಸಾಧನೆಡು ತಪಸ್ಸುಡು ಆಗ ರಡ್ಡು ಫಲ ತಿಕ್ಕೊಂಡು ಆ ಫಲ ಒಟ್ಟು ಒಂಜಿ ಕ್ಷತ್ರಿಯ ಬಾಲೆ ಒಂಜಿ ಯೋಗಿ ಋಷಿ ಆಪೇನ್ ಬ್ರಾಹ್ಮಣ ಬಾಲೆನ್ ನಿಂಗನ ಈ ರಡ್ಡೇನು ಕಂತದ ಇತ್ತೆ ಬಡದಿಡ ಕೊರ್ಪೆ ಎರಡ ಸತ್ಯವತಿ ಕೊರ್ನಗ ಅದಲ್ ಬದಲ ಅಪಗ ಅಲೆಗ್ ಕ್ಷತ್ರಿಯ ಬಾಲೆ ತಿಕ್ಕೊಡಿತ್ತು ಎರೆಗ್ ಸುಕನ್ಯಾಗ ಇತ್ತ ಅಡೆಗ್ ಕ್ಷತ್ರಿಯ ಬಾಲೆ ತಿಕ್ಕುನ ಬದಲ್ಡು ಬ್ರಾಹ್ಮಣ ಬಾಲೆ ಅಡೆಪೋಣ ಕ್ಷತ್ರಿಯ ಬಾಲೆ ಮೂಲ್ ಬರ್ತದೆ ಏನು ಯೋಗಿನ ಅಲ್ಪ ಕತೆ ಇಟ್ಟು ಇದು ಈ ಕ್ಷತ್ರಿಯ ಬಾಲೆ ಎತ್ತಿಬೇಕವನಿತ್ತ ಆ ಫಲವನ್ನು ತಿಂದಾಡ್ಬೇಕಂದ್ರೆ ಬಾಲೆ ಬಿಟ್ಟು ಅಂಚನೆ ಮೂಲು ಸತ್ಯವತಿ ಬಂಡಲು ಇದು ಎಂಕವು ಸಾಧ್ಯ ಎಂಕ್ ಬ್ರಾಹ್ಮಣ ಬಾಲೆನೇ ಬೋಡು ಬ್ರಾಹ್ಮಣ ಬಾಲನೆ ಬೋಡು ಬಂದಾಗ ತೆಂಚ ಕೊರ್ಪುನಿ ಋಷಿ ಬನ್ಪೆ ಇನ್ನೇನು ದಾಲ ಮಲ್ಪೆ ಹಾಪುಜಿ ಅಣ್ಣ ಒಂಜಿ ಬೇಲೆ ಮಲ್ಪೋಲಿ ಇನ್ನೇನು ದುಂಬಾಗ ಬಾಡೋಲಿ ನನ ಬರ್ಪುನ ಏನು ಸುರು ಪುಟ್ಟು ಲೆಕ್ಕ ಮಲ್ತದು ಇತ್ತೇರು ಪುಟ್ಟೋಡ ಆಯನು ಬಕ್ಕ ಪುಟ್ಟು ಲೆಕ್ಕ ಮಲ್ಪೋಲಿ ಅಂಚ ತಪ್ಪಾಯರಾಪುಜಿ నేను ಸರಿ ಅಂಚ ಮಲ್ತೇರು ಸೊ ಅಂಚ ಮಲ್ಪನಾಗ ಮೂಲಿತ್ತೆ ಫಸ್ಟ್ ಗೇರ್ ಬುಟ್ಟಿ ಜಮದಗ್ನಿ ಬುಟ್ಟಿ
ಅಂಚನೆ ಅವಳು ಅಪ್ಪೇನಲ್ಪ ಸತ್ಯವತಿನ ಅಪ್ಪೇನಲ್ಪ ಸುಕನ್ಯಾಗ ವಿಶ್ವಾಮಿತ್ರೆ ಬಿಟ್ಟಿ ಅನ್ನೋದ್ರ ಕೌಶಿಕೇನು ವಿಶ್ವಾಮಿತ್ರ ಬಕ್ಕಾಪುನ್ ತಾಯ ಅಲ್ಪ ಬ್ರಾಹ್ಮಣ್ಯ ಆಪುನಿ ಓ ಗಾಯತ್ರಿ ಮಂತ್ರ ನಾಡುನಿ ಇದು ಬ್ರಾಹ್ಮಣ್ಯದ ಕತೆ ಒಂಜಿ ಬ್ರಾಹ್ಮಣ್ಯ ಇತ್ತೆ ಮುಲ್ಪಾಡ್ದು ಒಂಜಿ ಬ್ರಾಹ್ಮಣ್ಯ ಕ್ಷತ್ರಿಯಡ ಎಂಚ ಡೆವಲಪ್ ಆಪುಂಡು ವಸಿಷ್ಠರ್ ನೊಟ್ಟು ಗೊಂಜಿ ಷರತ್ತು ಗುರು ನಂಜ ರಾವಣ ಕತೆ ಸೊ ಅಂಚ ನೆಕ್ಸ್ಟ್ ಐದು ಪಕ್ಕದಾದಂಡು ಅದಕ್ಕೆ ಜಮದಗ್ನಿ ಪುಟ್ಟಿ ಈ ಜಮದಗ್ನಿ ಫಸ್ಟ್ ಪುಟ್ಟಿಯೇ ಪರಶುರಾಮಿತೆ ಬಕ್ಕ ಪುಟ್ಟುನಿ ಅಂಚ ಬಂಡದಾದ ಮುಳ್ಳು ಯೋಗದ ಕತೆಟ್ಟು ಎಂಕಲ್ನ ಉಲಾಯ್ಡು 7 ಚಕ್ರಲು ಈ ಸುರೂ ಇರೇ ಕಲ್ಪೆರ ಪುನಿ ಚಕ್ರ ವರ ಇರೇ ಗೊತ್ತಾಂಡ ಬಕ್ಕ ಬಾಕಿದ ಪೂರ ಇರೇ ಗೊತ್ತಾಪ ಮೂಲಾಧಾರ ಸಹಸ್ರಾರ ಮುಟ್ಟಪ್ಪನ ಚಕ್ರ ಆಯ್ತ ಬಣ್ಣ ಆಯ್ತು ಏತ ಅಕ್ಷರలుండు ವಾವ ಕಲ್ಲರ್ದ ಅಕ್ಷರಲು ಎಂಚೆಂಚ ಕತೆ ಆಯ್ತ ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಈಡ ಪಿಂಗಳ ಸುಷುಮ್ನ ನಾಡಿಲು ನನ್ನ ವಾವ ಚಕ್ರದ ಶಕ್ತಿಲು ಮಾತೃಕಲ್ವು ಲಂ ವಂ ರಂ ಯಂ ಅಂ ಸೊ ಇಂದು ಪೂರ ಮಾತ ಲೈಟ್ ಉಂಡ ಒಂಜಿ ಚಕ್ರ ಇರು ಕಲ್ತಿಂದ ಬಕ್ಕ ಇರು ಪೂರ ಕಲ್ಪೋಲಿ ನಾನು ಇರ್ ಚಕ್ರನೇ ಕಲ್ತಿಜಾರ ಚಕ್ರವಂಡ ದಾದಂದ ಇರೇ ಗೊತ್ತಿಜ್ಜಿ ಅವಾಗ ಪರಶುರಾಮೆ ಫಸ್ಟ್ ಪುಟ್ಟಿ ಅಂತ ಎನ್ನಗೈತೆ ಪರಶುರಾಮೆ ಪುಟ್ಟುಂಡ ಇರೆಗೆ ಇತ್ತೇನೆ ದರ್ಶನ ಸುರ ಅವಳು ದರ್ಶನ ತಗೊಂಡು ಇರೆಗೆ ದಾದ ಅಂತ ಗೊತ್ತಿಜ್ಜಿ ಅವನು ಕಂಟ್ರೋಲ್ ಮಲ್ಪರ ಆಪಜಿ ಇರೆಗೆ ಇರ್ನ ಹೈಟ್ ನಿಯಂತ್ರಣ ಇಜ್ಜಿತ್ತೆ ದಾದ ಮಲ್ಪರ್ ಇತ್ತವೇನು ಐಕೋಸ್ಕರ ಪರಶುರಾಮೆ ಇತ್ತೆ ಬೊಡ್ಚಿ ಆಯ ಬಕ್ಕ ಬರಡು ಸುರು ಜಮದಗ್ನಿ ಆತ ಮುಲ್ತುರ್ದು ಯೋಗದ ಕತೆ ಸುರ ಆಪುಂಡು 7 ಚಕ್ರ ಉಂಡು ಚಕ್ರ ಪಡಣ ಶರೀರ ಅಲ್ಲ ಬೋಡತ್ತ ಶರೀರ ಉಲೈದ ಕತೆ ಆಯ್ತ ಅಂಚಮಣ ಶರೀರ ಏರು ಇತ್ತ 7 ಚಕ್ರಗು ಏರು ಬೊಡೆದಿ ಆಲು ರೇಣುಕ ಅಂದು ಪ್ರಸೇನಜಿತ್ ರಾಜನ ಮಗಲು ರೇಣುಕ ಅಲ್ಲ ರಾಜನ ಮಗಲು ಅಂಡ ನನ್ನ ಇಂಚಿನ ರೇಣುಕೆಲ ಜಮದಗ್ನಿಲಿತ್ತ ಮದ್ಮೆಯರು ಪಂಡ ರೇಣುಕ ಬನ್ನಗ ಎಂಕ್ಲು ಅನು ರೇಣು ತೃಣಕಾಷ್ಟ ಅಂತ ಬನ್ನಗ ಅಲ್ಲೊಂಜಿ ರೇಣು ಬರ್ಪುಂಡು ಅದಕ್ಕೆ ಪರಾಗ ಅಂದು ಸೊ ಆ ಪರಾಗವನ್ನು ಪತ್ತೊಂದು 7 ಚಕ್ರೋಡು ಪೂಕುಲುಂಡು ಆ ಪೂತ ಪರಾಗವನ್ನು ಪತ್ತೊಂದು ಈ ಶರೀರ ನಾವು ತಯಾರು ಮಾಡ್ತೀನಿ ಅಂಚ ರೇಣು ಕಾಪನ ಕ ಪ್ಲಸ್ ಆ ಶಿವಶಕ್ತಿಯುಕ್ತ ಮಲ್ಪುನಿ ಸೊ ಅಂಚ ಮಲ್ತಿನಲ್ಲ ರೇಣುಕ ಇಂದಿತ್ತೆ ದೇಹಲ ಬತ್ತನು ಉಲಾಯ್ಡು ಆ 7 ಚಕ್ರಲ ಜಮದಗ್ನಿ ಜಮತ್ತಗ್ನಿ ಹೊಳೆಯುವ ಬೆಂಕಿಂದು ತಾನೆ ನಾನೈತೆ ಮುಕ್ಲೆಗು 5 ಜನ ಜೋಕುಲು ಸುರೂತ ವಸು ವಿಶ್ವಾವಸು ಬೃಹದ್ಯಾನು ಬಕ್ಕ ಭೃತ್ವಕಾನ್ವ ಬಂದು ಆ ಭೃತ್ವಕಾನ್ವನು ರುಮನ್ವತ್ ಸುಷೇನ ಪುರಪುದರು ಮುಕುಲಿಯರ್ನ ಪೃಥ್ವಿ ಜಲ ಅಗ್ನಿ ವಾಯು ಪಂಚಭೂತದ 4 ಭೂತಲು ಮುಕುಲು ಈ ಶರೀರದ ಮಗಲು ಈ ಶರೀರದ ಜೋಕುಲಕುಲು ಆನ್ ಜೋಕುಲು ಅಕುಲು ಮಲ್ನಕುಲು ಎಚ್ಚರಡೆ ಅಂತೋಜ್ಯೋತಿ ಮೂಲಾಧಾರ ಚಕ್ರದ ಇವೆ ಸುರುತೆ ವಸು ಬಂದಾಗ ಒಂದು ಜೀವಕೋಶಡು ಅಷ್ಟ ವಸು ನಕುಲು ಪ್ರಬಂಧ ಐಟ್ ಎಂಚ ಬೀಸ್ಮೆ ಬರ್ಪೆ ಆಮೇಟ್ ವಾಸುದೇವೆ ಕೃಷ್ಣ ನಮ್ಮೆರು ವಾಸುದೇವೆ ಪುಟ್ಟುವೆ ಅಕುಲು ಎಂಚ ಶಾಪೋಡು ಪುಟ್ಟುವೆರು ಬ್ರಹ್ಮನ ಆಸ್ಥಾನದ ಕತೆ ಅಲ್ಪ ಒಂಜಿ ಅಪ್ಸರೆ ಅಂತ ಮುಖಲ ಮನಸ್ಸು ಆಳಾಪುನಿ ಶಾಪೋಡು ಪುಟ್ಟುನ ಪೂರ ಕತೆ ಉಂಟು ಸೊ ಇಂದು ಪೂರ ಕೂಡ ಯೋಗದನೇ ಕತೆ ಪೂರ ಎಂಕಲ್ನೇ ಕತೆ ಅಂಡ್ ಇಂದು ಪ್ರತಿ ಒರಿಯನ ಉಲೈಡ್ ಆಪನ ಕತೆ ಯಾನ್ ಎನ್ನ ಉಲೈಡ್ ಮಾತ್ರ ಆಪುಂದತ್ತು ಎನ್ನ ಉಲೈಡ್ ఆయన ఇంక ಗೊತ್ತಾಂಡು ನಿಖಲ್ನ ಉಲೈಡ್ ಇತ್ತೆ ಆಪುಂಡು ಬಂದು ಯಾನ್ ತೋಚ್ಪೋಡು ತೋಚ್ಪಂಡ ನಿಖಲ್ನ ಉಲೈಡ್ಲ ಇತ್ತೇನೆ ಯೋಗ ಓಡಿ ಎಲ್ಲೆತ್ತು ಅಂಡೆ ನಾನು ಇಂಚ ಈತಾನಗದಾದಂಡು ಈತಾನಗ ನನ್ನ ರೇಣುಕೆ ಕಾಂಡೆ ಪುಲ್ಲೆ ಕಾಂಡೆ ಬ್ರಾಹ್ಮಿ ಮೂರ್ತೋಡು ಆಲು ಸುದೆ ತಡೆ ಪೋದು ಪೊಯ್ಯೆಡು ಕರಮಲ್ಪು ಪೊಯ್ಯೆಡು ಕರ ಮಲ್ತದು ಆಲು ನೀರು ಬತ್ತಂದ್ರೆ ಜಮದಗ್ನಿನ ಪೂಜೆದ ಕೆಲಸ ಅಂಡ ನನಗೆ ಈ ಪೊಯ್ಯೆಡು ಕರ ಮಲ್ಪೆರೆ ಪೋನಗ ಇತ್ತೆದಾದಂಡು ಗಂಧರ್ವೆ ఆయన ಸಖಿನಕ್ಲನೊಟ್ಟಿಗೆ ಜಲಕ್ರೀಡೆ ಗೊಬ್ಬನೇನು ತೂಯಿನ ರೇಣುಕೆನ ಮನಸ್ಸು ಒಂಜಿ ಕ್ಷಣ ಜಸ್ಟ್ ಬತ್ತು ಪೋಯಿನ ಯಾನ್ಲೊಂಜಿ ರಾಜನ ಮಗಲತ್ತ ಒಂಜೋಳೆ ಬನಗ ಯಾನ್ಲೊಂಜೋಳೆ ರಾಜ ಇಂಚನೆ ಮದ್ಮೆ ಆತುಂಡು ಯಾನ್ಲಂಚನೆ ಇತ್ತದು ಎತ್ತ ಅಂದು ಜಸ್ಟ್ ಬತ್ತು ಪೋಯಿನ ಬತ್ತು ಪೋಯಿನೆಟ್ಟು ಇದಲ್ನ ಮನಸ್ಸು ಕಲ್ಮಶ ಅಂಡು ಕರಮಲ್ ಪರಾಬಜಿ ಮಂಡ ಕರಮಲ್ ಪರಾಜಿ ಇಂಚಿನ ಮಾತ್ರ ಪೊಯ್ಯ ಗಟ್ಟಿ ಆಬಜಿ ಬಶಂಜಿ ಲೆಫ್ಟ್ ಉಂಡಲ್ ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ಯಾನ್ ಉಮೇಶ್ ರೆಡ್ಡಿ ಆಪಕ್ ಬಂದ ಸುರತ್ಕಲ್ ನಮಸ್ತೆ ಅಣ್ಣ ಪಲ್ಲಣ್ಣ ಅರವಿಂದ್ ಅನ್ನಾಗ್ಲ ಬಕ್ಕ ನವೀನ್ ಅನ್ನಾಗ್ 2 ಜನಕ್ಕೆ ನಮಸ್ಕಾರ ನಮಸ್ತೆ ಆಧ್ಯಾತ್ಮಿಕ ಚಿಂತಕರು ಅರವಿಂದ್ ಅನ್ನಾಗ್ ನಮಸ್ಕಾರ ಪಲ್ಲಣ್ಣ ಉಮೇಶ್ ಬನ್ಲೆ ಬಕ್ಕ ಕಾಲಜಿ ಒಂಜಿ ಬಾರೆಡ್ಡ ಕೆಲಸ ಜೈದರ್ ಒಂಜಿ ಕ್ಷೇತ್ರದ ಒಂಜಿ ಬಸರೂರದ ಅಂದ್
ಅಂಜಿ ಆಯ್ನಾತ್ ಬೇಗ ಆವಾಡ್ ಎಂಕುಲು ಪೂರ ಇರ್ನ ಪಿರಾವಡ್ ಉಲ್ಲ ಎನ್ನ ಎದುರುಡು ರಾಜೇಶ್ ಆಳ್ವೆ ಇರುಂದುಲ್ಲೇರು ಅರ್ನ ಪಿರಾವಡ್ ಯಾನ್ ಹೋಗೋದಿ ಖಂಡಿತ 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 ಆಂಡ ಎಂಕುಲು ಇಡೀ ಸಮಾಜ ಇರ್ನೊಟ್ಟಿಗೆ ಉಲ್ಲ ಬಾರಿ ಕೆಲಸವು ಬರೋಡು ಮಾತು ಇನ್ನು ಆತ ತುಳುವೇರ್ನ ಕತೆವು ಮಾತ ತುಳುವೇರೆಗೆ ಸಂಬಂಧ ಪಡ್ತೀನಿ ಎಂಕಲ್ನ ವಂಶವಾಹಿನಿಡು ಪಿತೃ ನಕ್ಲೆಗೆ ಮೋಕ್ಷ ಆವಡೊಂದಿತ್ತಂಡ ಎಂಕುಲಿಗೆ ತವೇನು ಮಾಲ್ತು ಮುಗಿಪೋಡು ಎಂಕುಲು ಖಂಡಿತ ದಾಮಿನ ಎಂಕುಲ್ತ ಸೀರಿ ಬಕ್ಕ ಕುಮಾರೆ ಬಕ್ಕ ಮಾಮ ಕುಮಾರೆ ಇಂದು ಪೂರ ಕತೆ ಎಂಕುಲು ಮೂಲ ಇನ್ನಿಲ್ಲ ನಂಬು ಅಂದಿತ್ತುಂಡ ಅವು ಎಂಕುಲ ಆಚರಣೆ ಉಂಡು ಅಂದಿತ್ತುಂಡ ಐಕ್ ಮೂಲದಾದ ಆ ಮೂಲ ಐತಿ ತುಳುವೇಶ್ವರೆ ಬನ್ನಗ ಅವೇನ ದುಂಬುರ್ದಿಂಚಿಲ್ ಎತ್ತೊಂದು ಬೈದಿನಿ ತುಳುವೇಶ್ವರೆ ಎಂದು ಅಣ್ಣ ತತ್ವ ಎಂಜಿನ ಅವು ಮೃತ್ಯುಂಜಯ ಬನ್ಪುನ ಶಿವೆ ಇತ್ತಂಜಿ ಮಾರ್ಕಾಂಡೆ ಅಂದಿತ್ತುಂಡ ಆಯನ ಶಿವೆ ಏರು ಮೃತ್ಯುಂಜಯ ಚಿರಂಜೀವಿ ಮಲ್ಪುನ ಅಂಚಾದು ಮುಲ್ಪ ಪೂರ ಈತ ದೈವಲು ಚಿರಂಜೀವಿಲು ఆయన ಬಾರಿ ಬಾರಿ ಮಲ್ಲ ಬೇಲೆಗೆ ಜೈದಾರಿ ಕುಡಂಜಿ ನಮ್ಮ ಪನ್ನಡೈನ ಸಂಗದ್ದಾದ ಬಂಡ ತುಳುನಾಡು ತುಳುವೇಶ್ವರ ಆಪುದಡುಪುನ ಒಂಜೆ ಉಪ್ಪುನಿ ಬೇತೆ ಗೊತ್ತೇ ಇಜ್ಜತೆ ಅಂಕ್ಲಿ ಅಂಚಿನ ವಿಷಯ ನಿಜ್ಜ ಅವನ್ ಪೂರ ಮಾಜಾ ದಾತನು ಅವು ಈ ಬೇತೆ ಬೇತೆ ರಾಜನಕಲು ಬಂದಾಗ ಅವು ಪೂರ ಪರಿವರ್ತನೆ ಒಂದು ಪೋಂಡು ದುಂಬು ದಕ್ಕಲೇನು ಸೋತಿ ನಕಲು ಬಂದ ಅಕ್ಲೇನು ಬರೆಟ್ ದಿಪ್ಪುನಿ ಗೆಂದಿನ ನಕಲ್ನ ಬಕ್ಕ ಕಟ್ಟೊಂದು ಹೋಪುನಿ ಸರಿ ಕೆಲಸ ಜೈದಾರೆ ಖಂಡಿತ ಖಂಡಿತ ಸೊಲ್ವೆಲು ಮಾತಾ ತುಳುವೇರು ಈರ್ಲ ಬಲೆ ವರ ಪೋಯ್ ಅವೇ ಪನ್ಪ್ಯಾನ್ ಜೈ ಅರ್ಲೈಟೆ ಕೆಲಸ ಮಾಡ್ತೊಂದು ಬಾರಿ ಬೇಲೆ ಅರ್ನ ಬೇಲುಡು ಅರ್ನ ಪರಿಸ್ಥಿತಿ ಪುರ ದಾದ ಗೊತ್ತಿಲ್ಲ ಯಾನದು ಈತ ಪುರ ಪನ್ಪೇತೆ ಇದು ಏರಾಣ್ಣ ವರಿ ಮಾರುಗೋಡು ಸೈತೆ ಏರನ್ನು ಗೊತ್ತಿಜ್ಜಿ ಬಿಡ ಸೈತೆ ಬಂಡ ಆಯ್ತು ಅರ್ಥ ನೀನು ಆಯ ಎಕಡೆ ಇತ್ತೇತಾಯ್ತ ವರಿ ಆಯ ಓಲೆ ಆಯ ಅಲ್ಪನೆ ಬರೀ ಟುಪ್ಪೆ ಇಮೇರು ಈ ಪುನೋನು ಕೊನೊದ್ದಾನ ಪೊತ್ತವನ ಕಂಪುನ ಮಲ್ಪುನಾಗ ಯಥೋ ಪ್ರೇತೋಲಿ ಇಮೇರೇನು ಪಾತದು ಇಮೇರ್ನ ಸ್ಥಿತಿ ಪೂರ ಚಿಂತಾಜನಕ ಅದು ಅಂಚಿನ ಪರಿಸ್ಥಿತಿ ದಾವಿನ ಇಂದು ಪೂರ ಬಾಹ್ಯವಾದ ಆರೇನು ತೋನಾಗ ಈತ ತೋಜುನ ನಾವು ಆತತ್ತು ನಾನು ಅರ್ನ ಪರಿಸ್ಥಿತಿ ಬೇತೆ ಸುಮಾರು ಉಂಟು ದಾವಿನ ಅವು ಅಪ್ಪಗ ಆಯಲ್ಲ ಆ ಮರ್ಲೆ ಒಂದ್ ವೇಳೆ ಸೈದಿತ್ತಿಂದ ಇಮೇರ್ಲ ಆ ಮರ್ಲದ ಸ್ಥಿತಿ ಜಾಗ್ರತ ಅದು ಇಮೇರೆಗಳ ಇರಿಟೇಷನ್ ಕಿರಿಕಿರಿ ಪುರ ಅದು ಇಮೇರೆ ಜೀವನನೇ ಬೊರ್ಚಿ ಬನ್ನ ಸ್ಥಿತಿ ಬರ್ಪುನು ಅಪ್ಪ ಅವೇನ್ ರಿಪೇರಿ ಮಲ್ತಿಂದ ಮಾತ್ರ ಇಮೇರೆಗೆ ದುಂಪಾಯರ ಅಪ್ಪ ನಿಜ ಇಮೇರೆಗಳ ದುಂಪಾಯರ ಸಾಧ್ಯ ದಾಯಪನಾಗ ಅವು ಬುಡ್ಪೂಜಿ ಯಾಕೆ ಬೇತೆ ಏರ್ಲಿದ್ದೆ ವಾರಿಸಿದಾರೆ ಖಂಡಿತ ಬಾರಿ ತತ್ವ ಬರೋಂಡಿ ಬಾರಿ ಬಂಗಂಡು ಅಂಡ್ ಆ ಒಂಜಿ ಭಾಷೆಯನ್ನು ಕಲ್ತಿಜಿಂಡ ಎಂಕ್ಲೆ ದುಂಪು ಪಾಯರ ಸಾಧ್ಯ ಒಂಜಿ ಪರಶುರಾಮೆ ಬಂದ ಒಂಜಿ ತತ್ವ ಎಂಕುಲು ಕೊಂಚ ತೆರಿಯಂಡ ಮಾಕಿದ ಎಂಕ್ಲೆ ಪೂರ ಸುಲಭ ಬಕ್ಕ ಪರಶುರಾಮಿ ಒಂಜಿ ತೆರಿಜಿಂಡ ನವಕ ಇಂದು ಪೂರ ಕರ್ಬದ ಕಡ್ಲೆ ಅದೇ ವರಿದು ಪುಂಡತ್ತಂದ ಇನ್ನೇನು ದರಿಪೇರೆ ಸಾಧ್ಯನೇ ಅವ ಎಂಕುಲು ಪರಶುರಾಮನ್ ಕಲ್ಪೊಡಿತೆ ಈ ಪರಶುರಾಮನ್ ಕಲ್ಪೆರೆ ಈತ ಕತೆ ಸೊ ಇತ್ತೆ ರೇಣುಕೆ ಕರಮಲ್ಪೆರ ಆಯ್ಜಿ ದಯಗಾಯ್ಜಿ ದಯಪಂಡ ಅಲ್ನ ಮನಸ್ಸು ಯೋಗದ ಸ್ಥಿತಿ ಹಿಡ್ದು ಕುಡಂಜಿ ಸ್ಥಿತಿಗೆ ಹೊರಪೋಂಡು ಅಂಚದ ಹಾರ್ಮೋನ್ ಬೇತಾಂಡ್ ವಾ ಹಾರ್ಮೋನುಡು ಈತ ಮುಟ್ಟ ಶರೀರ ನಾಲ್ ತಯಾರು ಮಲ್ತೊಂದಿತ್ತಲ್ಲ ಒಂಜಿ ಜೀವಕೋಶ ಕುಡೊಂಜಿ ಜೀವಕೋಶನ ಒಟ್ಟಿಗೆ ಮಲ್ತದ ಈ ಪಿದೈದ ಕರನು ತಯಾರು ಮಲ್ತೊಂದಿತ್ತಲ್ಲ ಆ ಕರ ಇತ್ತಾಲೆಗೆ ಮಲ್ಪೆರ ಆಪುಜಿ ದಯಗ್ ಒಂಜಿ ಬಾಲೆ ಒಂಜಿ 18 ವರ್ಷ ಆಪುಂಡು ನಾನಾಗ ಆತ ಮುಟ್ಟ ಜೀವಕೋಶ ಒಟ್ಟಿಗೆ ಸೇರೊಂದು ಜೀವ ಬುಲೆವನಿ ದೇಹ 18 ವರ್ಷ ಆಯ್ಲೆಕ್ಕನೆ ಐಕ್ ಶರೀರ ಅಂದ್ಬೋದ ಶರೀರ ಸೀರಿಯತೆ ಐತಿ ಶರೀರ ಅವು ನನಗೆ ಕ್ಷಯಿಸುಂಡು ನಾನು ಬುಲೆವನತ್ ನನಗೆ ಕ್ಷಯಿಸುನಿ ಅಂಜ ಆ ಕ್ಷಯಿಸುನೆಕ್ ಶರೀರ ಅಂದು ಪುದಾರು ಬುಲೆವನೆಕ್ ದೇಹ ಅಂದು ಪುದಾರು ಇತ್ತೆ ಮುಂದಾದಂಡು ಆ ದೇಹದ ಬೇಲೆ ಉಂತುಂಡು ನನೈತವು ಶರೀರ ಅಂದಾಂಡು ಅಂಚಾದಲೆ ಕರ ಮಲ್ಪೆರ ಆಯ್ಜಿ ನೀರ್ನ ಕತೆ ನೀರ್ನ ಶರೀರದ ಕತೆ ಅಂಡ ಸರಿ ಕರ ಮಲ್ಪೆರ ಆಯ್ಜತ್ತ ನಾನಾ ಗರ್ವತ್ತನೆ ನಾನೈತೆ ಉಲಾಯ್ಡುಪ್ಪನ 7 ಚಕ್ರ ಪನ್ಪನಂಚಿನ ಜಮದಗ್ನಿಗೆ ಇಂದು ಪೂರ ಗೊತ್ತಾಂಡು ಆದ ವಿಷಯ ಮಾತ ಗೊತ್ತಾಂಡೆ ಯಾಕಂದ್ರೆ ಪನೋಡೊಂದು ಆಲೇಜಿ ಆಯ ಗರ್ವ ಬತ್ತದು ಕೋಪಡು 4 ಜನ ಜೋಕ್ಲೆನ್ ಲೆಪ್ಪಿ ಡೈವನ್ ಎಚ್ಚರಡುಪ್ಪನಾಗ ಪೃಥ್ವಿ ಜಲ ಅಗ್ನಿ ವಾಯು ಈ 4 ಭೂತ ಎಚ್ಚರೊಡ್ಲೆ ತಿಕ್ಕುಂಡು ಅಂದ್ರೆ ಅಂದಾಜು ಮಲ್ಪಿದ್ದು ಪ್ರಾಣಾಯಾಮ ಪೂರ ಮಲ್ಪತ್ತೆ ಅವು 4 ಈ 4 ಎಚ್ಚರಡುಲ್ಲೆ ರೇರು ಈ 4 ಜನ ಜೋಕುಲು ಈ 4 ಜನ ಜೋಕ್ಲೆನ್ ಎತ್ತದ ಪನ್ಪೆ ಅಪ್ಪೆನ ತಾರೆ ಗಡ್ಪಲೆ ಅಕ್ಲು ಗಡ್ಪೇರ ಅಕ್ಲೆ ಗೊತ್ತುಂಡ ಗಡ್ಪೇರೆ ತಮಿಳು ಅಕ್ಲೆ ಗೊತ್ತಿ ತಮಿಳು ಅಕ್ಲು ರುಚಿನ ಹಾಕುನು ಜೋಕುಲಾತ ರುಚಿನ ತರ ಕಡ್ತಿಜೇರಿ ಬಂದು నీకు సైతే పోలే అని శాప కర్పి జమదగ్ని ಬನ್ನಾಗ ಇರ್ನ ಉಲಾಯ್ದ 7 ಚಕ್ರ ಒಂಜಿ ವೇಳೆ ಜಾಗ್ರತ ಆಂಡ ಅಪಾಗ ಇರಗಿ 4 ಭೂತೋಲೆಲ್ಲ ಬುಡ್ದು ಅವು ಪೂರ ಇಜ್ಜಂದ ಉಪ್ಪುನಂಚಿನ ಸ್ಥಿತಿ ಉಂತಾರೆ ಆಪುಂಡು ಅಂಚೆ ಬಂದು ಅವು ಇಜ್ಜಿಂದ ಅವು ಪೂರ ಉಂಡು ಅಂಡ್ ಈ ಸ್ಥಿತಿ ಉಪ್ಪುನಾಗ ಅವು ಸೈದನು ಅನ್ಪುನಿ ಅವು ಸೈಜ್ಜಿ ಅವು ಜೀವಂತನೇ ಉಂಡು ಆಯ ಅಂಡ ದೇಹ ಭಾವ ಬುಡ್ತೆ ಯೋಗಿ
ದೇಹ ಭಾವ ಬುಡಿ ಬಕ್ಕದಾದಂಡು ಇರೇ ಗೊತ್ತುನದ ಈರ್ ಕೋಡೆ ನವೀನೇ ಇருந்து ಈರ್ ಧ್ಯಾನ ಕುಲ್ಯಾರ 1 ಗಂಟೆ ಧ್ಯಾನ ಮಲ್ತ ದಾನಗಳು ಇರೇಗ ನವೀನೇ ಬಂದವರು ಇತ್ತೆ ಎಂದು ಗೊತ್ತುನತೆ ಅವಲಿತಿ ದೇಹ ಉಂಡು ನಾನು ರೇಣುಕ ಉಲ್ಲಲ್ ರೇಣುಕ ದಾಲಾತಿ ಜಿತ್ತೆ ಅಂಡ 4 ಭೂತದ ಅನುಭವ ಬೋಂಡು 4 ಜನ ಸಾಯ್ತೀರಿ ನೆಕ್ಸ್ಟ್ ದಾದಂಡು ನೆಕ್ಸ್ಟ್ ಪರಸ್ಪರ ಮೂಲಿಜ್ಜೆ ಅಯ್ಯೋಲೆ ಅಯ್ಯ ಪರಾಟ ತಪ್ಪು ಅಂಚದ ಪರಾಟ ಮೂಲ ಜಾಗಪ್ಪು ಲಿಂಗದ ಉತ್ತರ ಧ್ರುವ ಅವು ಕೈಲಾಸ ಅಲ್ಪ ಪರಸು ವಿದ್ಯೆಯನ್ನು ಕಲ್ಪರೆ ಇನ್ನಿತ ಕಲೇರಿ ಫೈಟ್ ಪುರ ಉಂಡತೆ ಅವೇನು ಅಲ್ಪ ಕಲ್ಪರೆ ಹೋಯ್ನಾಯಿ ಯುದ್ಧ ಕಲೆಕ್ಲೇನ್ ಪುರ ಈಶ್ವರಡ ಶಿವ ಪರಸು ಶಿವನ ಕತೆ ಅಂಚ ಪರಶು ವಿದ್ಯೆ ಪರ ಕಲ್ತದ ಪಿರ ಬನ್ನಗ ಗಣಪತಿ ತಿಕ್ಕುವೆ ಗಣಪತಿನ ಪೆಟ್ಟ ಹಾಪುಂಡು ಗಣಪತಿ ಪೆಟ್ಟನ ಗಣಪತಿನ ಒಂಜಿ ಕೂಲಿ ತುಂಡು ಮಲ್ಪೆ ಒಂಜಿ ಬಲ್ತ ಕೂಲಿ ತುಂಡಾನು ಲೆಫ್ಟ್ ಬ್ರೈನ್ ಅಂಡಾಡು ಬೇಲೆ ಮಲ್ ತಂದು ಅವು ಅಹಂಕಾರದ ಕೂಲಿ ಯಾನ್ ಒಂದು ಮನ್ಪೆತ್ತ ಈ ಯಾನ್ ಪನ್ಪನ ಕೂಲಿನ ಬೊಲ್ತೇನು ಈ ಕೂಲಿನ ಚಂದ್ರಗ ಇನ್ನು ದಕ್ಕರೆ ಬರಬೋಪನ ಕತೆ ಅಂಚೆನೆ ಐತೆ ಇಂದು ನೆಕ್ಸ್ಟ್ ಜಾನಿ ಎಚ್ಚರಾಪೆ ಹೌದಲ್ಲ ಈ ಎಚ್ಚರಾಪನ ಹಿಡಿದು ದುಂಬು ಇಂದು ಶರೀರ ಇದಕ್ಕೆ ಗಣಪತಿ ಎನ್ನುವುದಾರೆ ಎಚ್ಚರಾಯ್ಬೇಕ ನಾರಾಯಣನ್ ಬಣ್ಣಿ ಎಚ್ಚರ ಆಪ್ನ ಹಿಡಿದು ಈ ಗಣಪತಿ ಉಂಡದು ಇನ್ನೆತ್ತ ಕೂಲಿನ ಕಟ್ತಿನ ಹಿಡಿದ ಹತ್ರ ಎಚ್ಚರ ಆಯ್ಬೇಕಲ್ಲ ಯಾನು ಬಾರಿ ಪಾಪದಯ ಅವಳು ಅಹಂಕಾರಿಂದ ಇರವಲ್ಲಿ ಸೊ ಈತೇನು ಗಣಪತಿನ ಕೂಲಿ ಕಟ್ತೇನು ಅಣ್ಣ ನೆಕ್ಸ್ಟ್ ದಯಗತ್ತಿತ್ತೆ ಇದು ಪಿರ ಬರ್ಪು ನಿಂಬೆ ಜಮದಾಗ ಮಿಲೆತ್ತೆ ಮಗನೇ ರಾಮ ಬಾಂದ್ ಯಕ್ಷಗಾನ ಪುರದನಗ ಬಾರಿ ಖುಷಿ ಅವ ಎಲ್ಲೇ ಪುರ ಆತ ಖುಷಿ ಆಗೋದಿತ್ತು ತೂನಾಗಂಕ ಇಂದು ಪುರ ಗೊತ್ತಿ ಜನ ತಪ್ಪ ನ್ಯಾಚುರಲ್ ಅಂದ ಒಂಜಿ ಮಗನೇರ ಮಾಮನ ಮಗೆ ಬತ್ತದು ಇತ್ತೆ ಮಗಡ ಬಂಪೆ ಹೆಂಗೆ ಕೊಂಚ ಬೇರೆ ಹೊಡಿ ಮಲ್ತು ಕೊರೋಡು ತನಗೆ ಎಂಜಿ ನಾವಡಿ ಅನ್ ಮಲ್ಪೆ ಅಂಚ ಬರಾಬ್ಜ ಭಾಷೆ ಕೊರು ಉಂಟು ಭಾಷೆ ಕೊರು ನಾ ಕಟ್ಪುದು ಅಪ್ಪನ ತಾರೆ ಇದ್ದಾದ ಅಲ್ಪುನ ಪಿತೃವಾಕ್ಯನು ಪಾಲನೆ ಮಲ್ಪುನ ಅದೇ ಬುಡುಪುನ ತಾರೆ ಕಟ್ತೆ ಕಿರಣ ಅಪ್ಪನ ಕಿರಣ ಹತ್ಯೆ ದೋಷ ಆಪುಂಡು ಐಕ್ ದಾಲ್ ಬೇತೆ ದಾಲ್ ಉಪ ಇಜ್ಜತಿತ್ತೆ ಅಂಚಿನ ಮಂಡೆ ಅಂಚಿನ ಸ್ಥಿತಿ ಅಮ್ಮೆರ್ ನನ್ನ ಮಲ್ಪೊಡೆ ಕಟ್ತೆ ಕಟ್ತೀವ ನಿಕ್ಕಿತ್ತ ಮೂಜಿ ವರಕೇನಲ್ಲ ಬಂದು ಮನ್ಪೆ ತರ ಕಟ್ತದಾಂಡು ಮೂಜಿ ವರಕೇನಲ್ಲ ಅಂತ ಬಂದಾಗ ಓಯ್ನಕೇಂಡೆ ಫಸ್ಟ್ ಅಪ್ಪೆ ಜೀವಾವಡು ಬಕ್ಕ ಪಲಾಯನಕುಲ್ ಜೀವಾವಡು ಐಡ್ದು ಬಕ್ಕ ಮಾತೃ ಹತ್ಯ ದೋಷ ಪೋಡು ಇನ್ನು ಮೂಜೇನು ಒಂಜೊಂಜೆ ಕೆಂಡೆ ಜೋಕ್ಲೆನ್ ಜೋ ಇಜ್ಜಿ ಜವು ಸಾಧ್ಯನೆಜ್ಜಿ ಬಂದಾಗ ಇವ ಕೊಡಲಿಡು ನೆತ್ತೆರ್ಲುಂಡು ಕೊಡಲಿಲ್ಲ ಉಂಡತೆ ಜಮದಗ್ನಿಗೆ ಬತ್ತೈತೆ ಜಮದಗ್ನಿ ಪೋಡಿದ ಜೀವ ಮಲ್ತೆ 4 ಜನ ಇತ್ತೆ ಇರೋದಂಡು ಯೋಗಿ ಯೋಗದ ಸ್ಥಿತಿ ಇತ್ತೆ ಮೆಲ್ಲ ಎಚ್ಚರದ ಸ್ಥಿತಿಗೆ ಬತ್ತೆ